ಆ್ಯಂಡ್ ಓದ್ಲಿ ರಮೇಶ್ ವಚನ ಭಾಗರಿದ್ದೀರಾ? ಹಾಯ್ ಮಾತೆರಿಗ್ಲ ಇನಿ ಇಂಕುಲು ಬರ್ತ್ಡೇ ಪಾರ್ಟಿಗೆ ಪೋಂದುಲ್ಲ ಚೂಲೈತೆ ಫುಲ್ ಟ್ರಾಫಿಕ್ ದುಲ್ಲ ಟ್ರಾಫಿಕ್ ರೋಡ್ ಒಂಜಿ ಗಾಡಿ ಆಲಾದು ಉಂತುದಿತ್ತುಂಡು ಅಂಚ ಮಸ್ತ್ ಟ್ರಾಫಿಕ್ ಜಾಮ್ ಆದ್ ಎಂಕುಲು ಬನ್ನಗ ಲೇಟ್ ಆಂಡು ಅಂತೆ ಲೇಟ್ ಆಂಡ್ ಪಂಡ ಗೇಮ್ಸ್ ಪೂರ ಸ್ಟಾರ್ಟ್ ಆದಿತ್ತುಂಡು ಇಡೆ ಇಲ್ಲಡೆ ಬತ್ತು ಮುಟ್ಟಿಯ ಅಲ್ಬರ್ದ ಮೇಲೆ ಒಟ್ಟಿಗೆ ಒಂದು ನಿಮಿಷ ಕ್ಲಾಸ್ ಕೊಡ್ತೀನಿ ಓಕೆ ಮಾತಾಡಲ ಒಟ್ಟಿಗೆ ಸೊ ಚಪ್ಪಾಳದ ಒಟ್ಟಿಗೆ ವೆಲ್ಕಮ್ ಅನ್ಬೇಕು ಆರ್ ಯು ರೆಡಿ ರೆಡಿಯ ಮಾತಾಡಲ ಇಲ್ಲಿ ಇಂಚಿನ ಚಪ್ಪಾಳೆ ಇದು ಯಾವ ಜಿ ನೋ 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 ಯಾಕೆ ಅಂಚಿನ ಚಪ್ಪಾಳೆ ಓಕೆ ಇನ್ನು ಇಂಚ ಅಂದು ಪಂಡ ಈ ದಸರಾದ ಮೆರವಣಿಗೆಗೆ ಬರ್ಸವತ್ತಿಲ್ಲ ಕಂಡ ಅಲ್ಪ ಅಲ್ಪ ಚೂರು ಚೂರು ಪನಿ ಪನಿ ಅಂಚ ಬರ್ಚಿ ರಭಸಡು ಬರುಡು ಓಕೆ ಯಾನ್ ಕೌಂಟ್ ಕೊರ್ಪೆ ಐತ ಪ್ರಕಾರನೇ ಚಪ್ಪಾಳೆ ಕೊರ್ಕ ಯಾನ್ ಕೌಂಟ್ ಕೊರ್ಪೆ ಐತ ಪ್ರಕಾರನೇ ಚಪ್ಪಾಳೆ ಕೊಡು ಮಾತಾಡಲ ಒಟ್ಟಿಗೆ ಸೊ 1 ಪನ್ನಗ ಒಂಜಿ ಚಪ್ಪಾಳೆ 2 ಪನ್ನಗ ನನೊಂಜಿ ಚಪ್ಪಾಳೆ 3 ಪನ್ನಗ ಬೊಕ್ಕೊಂಜಿ ಚಪ್ಪಾಳೆ 4 ಪನ್ನಗ ಲಾಸ್ಟ್ ಚಪ್ಪಾಳೆ ಓಕೆ ನಾ ರೆಡಿಯಾ ಒಂಜಿ ಟ್ರಯಲ್ ದಿಪ್ಪುಗ 1 ಒಟ್ಟಿಗೆ ಬರೋಡು ಮಾತಾಡಲು 1 2 3 4 1 2 3 4 1 2 ಹೆಚ್ಚಿನ ಫೋಟೋ ಹೋಗ್ಬಿಡಿ ಓಕೆ ರೆಡಿ ರೆಡಿ ಒನ್ಸ್ ಅಗೇನ್ ಕಮ್ ಆನ್ 1 2 3 4 1 2 3 4 1 2 3 4 1 2 3 4 ಲೆಟ್ಸ್ ವೆಲ್ಕಮ್ ಅಕ್ಷಿ ಆನ್ ಸ್ಟೇಜ್ ಕಮ್ ಆನ್ ಜೋರಾಗಿ ಕೈ ಚಪ್ಪಾಳೆ ವಿತ್ ಮ್ಯೂಸಿಕ್ ಸೊ ಮಾತೆಲ್ಲ ಒಟ್ಟಿಗೆ ಬಲೆ ಅಂಡ್ ಬಾರಿ ಬುರ್ಲದ ದೀಪವನ್ನು ಆರ್ಲಾದ ಕೇಕಿನ ಕಟ್ ಮಾಡ್ತದೆ ಈ 5 ವರ್ಷದ ಪುಟ್ಟು ಮರಬದಲ್ಲಿ ಸೊ ನಾವು ಮಾತೆಲ್ಲ ಬಾರಿ ಶೋ ಕೊಡು ಗಮ್ಮತ್ತಿನ ಗರ್ದೆಡು ನಮ್ಮ ಸೆಲೆಬ್ರೇಟ್ ಮಾಡ್ಬಾರವಲ್ಲ ಸೊ ರೆಡಿ ಐತೆ ಮಾತೆಲ್ಲ ಸೊ ಚಪ್ಪಾಳೆ ನಿಗಲ ಇಂಚ ಬರೋಡು ಒಂದು ಪಂಡ ಓಕೆ ಕೇಕ್ ಕಟ್ ಮಾಡ್ಪುನಾಗ ರೈಟ್ ಸೊ ಓಕೆ ಎಸ್ ಹಿರಿಯಾಕಲು ಜೊತೆಯಾದ ಈ ಒಂಜಿ ದೀಪನಾರ್ಲ ಅವಳು ಒಟ್ಟಿಗೆ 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 ಮಾತೆಲ್ಲ ಒಟ್ಟಿಗೆ ಬತ್ತ ದೀಪನಾರ್ಲ ಓಕೆ ಬಾರಿ ಪೊರ್ಲುಡು ಬೆಳಗುನಂಚಿನ ದೀಪ ವಿಶೇಷವಾದ 5ನೇ ವರ್ಷದ ಪುಟ್ಟು ಪರ್ವದಲ್ಲಿ ಹೆಸರು ಗಮ್ಮತ್ತು ಪುನಂಚಿನ ಅಕ್ಷಿನ ಒಂಜಿ ಲೈಫ್ ಬಾರಿ ಶೋ ಕೊಡು ಪಡು ಬನ್ನಂಚಿನ ಒಂಜಿ ಶುಭ ಹಾರೈಕೆದ ಒಟ್ಟಿಗೆ ಜೀವನ ಸಂಪೂರ್ಣವಾದ ಬೆಳಗೊಂದು ಪಡುವಂಚಿನ ಶುಭ ಹಾರೈಕೆದ ಒಟ್ಟಿಗೆ ಒಂಜಿ ಬಾರಿ ಪುರ್ಲ ದೀಪನಾರ್ಲಾದಿರೆ ನನ್ನ ಬಾಯಿ ಚೀಪೆ ಮಲ್ಪುನಂಚಿನ ಪೊರ್ತು ಕೇಕ್ ಕಟ್ ಮಲ್ತದೆ ಈ ಒಂಜಿ ಬರ್ಡೇನ ಸೆಲೆಬ್ರೇಟ್ ಮಲ್ಪರಲ್ಲ ನಮ್ಮ ಲಿಟಲ್ ಏಂಜಲ್ ಕ್ವೀನ್ ಅಕ್ಷಿ ಮೆರ್ನ ಪುಟ್ಟು ಪರ್ವದ ಈ ಒಂಜಿ ಕೇಕ್ ಕಟ್ಟಿಂಗ್ ದ ಟೈಮ್ ಸೊ ರೆಡಿಯಾ ಕೇಕ್ ಕಟ್ ಮಲ್ಪುಗನಾ ಕೇಕ್ ಕಟ್ ಮಲ್ಪುಗನಾ ಓಕೆ ಯಾನ 3 2 1 ಹ್ಯಾಪಿ ಬರ್ತ್ಡೇ ಬಂದರಿಗಳು ಮಾತೆಲ್ಲ ಅಕ್ಷಿಂದ ಬರೋಣ ಆರ್ ಯು ರೆಡಿ ಎಂಚಿನ ಮುಗುಲ್ ಮಾತ್ರ ಮಾರ ಅಲ್ಪ ತಗಲ್ ಮನೆ ಪಿಚರ್ ಪನ್ಪರ ಮಾತೆಲ್ಲ ಬಿರೋಡ ಆಂಜೋಲು ರೆಡಿಯಾ ಅಕ್ಷಿ ಬರೋಡು ಓಕೆನಾ ರೈಟ್ 3 ರೆಡಿಯಲ್ಲ ಅಕ್ಕ ಪುಸ್ತಕ ಮಾಡ್ಬಿಡು ಓಕೆನಾ ರೆಡಿಯಲ್ಲೇ ಓಕೆ 3 2 1 let's celebrate happy birthday yes here we go ಮಾತರಲ್ಲ ದಿನವಿದು ನಿನ್ನದಾಗಿದೆ ಶಾಂತಿ ಸೌಖ್ಯವು ನಿನ್ನದಾಗಲಿ ಜನ್ಮದಿನವಿದು ನಿನ್ನದಾಗಿದೆ ಶಾಂತಿ ಸೌಖ್ಯವು ನಿನ್ನದಾಗಲಿ ಪ್ರಾರ್ಥಿಸುವೆವು ನಿನ್ನ ಆಯುಷ ಪೂರ್ಣವಾಗಲಿ ನೂರು ತುಂಬಲಿ ಪ್ರಾರ್ಥಿಸುವೆವು ನಿನ್ನ ಆಯುಷ ಪೂರ್ಣವಾಗಲಿ ನೂರು
ಸೌಖ್ಯವೂ ನಿನ್ನದಾಗಲಿ ಪುಣ್ಯ ಹಾದಿಲಿ ನೀತಿ ಮಾರ್ಗದಿ ನಿನ್ನ ಜೀವನ ಎಂದು ಸಾಗಲಿ ಪುಣ್ಯ ಹಾದಿಲಿ ನೀತಿ ಮಾರ್ಗದಿ ನಿನ್ನ ಜೀವನ ಎಂದು ಸಾಗಲಿ ಜನುಮದಿನವಿದು ನಿನ್ನದಾಗಿದೆ ಶಾಂತಿ ಸೌಖ್ಯವೂ ನಿನ್ನದಾಗಲಿ ಜನುಮದಿನವಿದು ನಿನ್ನದಾಗಿದೆ ಶಾಂತಿ ಸೌಖ್ಯವೂ ನಿನ್ನದಾಗಲಿ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಓಕೆ ಎಸ್ ಇರ್ಬೋಚಿ. ಓಕೆ ಅಡಿತ SMS ಮೆಸೇಜ್ ಮಾಡಿದವರಿಗೊಂದು ಅವಕಾಶ. ಓಕೆ ಸೊ ಯಾನ್ ಆರಾಮ ಲಾಸ್ಟ್ ಮೆಸೇಜ್ ಬರ್ತದ ಒಬ್ಬ ಇಬ್ಬರನ್ನ ಡಿಮಾಂಡ್ ಉಂಟು ಪ್ರೈಸ್ ನಮಗೆ ಏರೋ ಬರೀತೀನಿ ಹ್ಯಾಪಿ ಬರ್ಡೇ ಪ್ರೈಸ್ ನಮಗೆ ಹೆಸರು ಸುಪ್ರಿಯಾ ಒಳ್ಳೆಯದು ಸುಪ್ರಿಯಾ ಮೇಡಮ್ ಒಳ್ಳೆಯರು. ಸೊ ಲಾಸ್ಟ್ ಮೆಸೇಜ್ ಸುಪ್ರಿಯಾ ಮೇಡಮ್ ಬರಬೇಕು ಈಚೀಚೆ ಅವತ್ತಿಚೆ ಬಾರೆ ಬುಧರೂಪು ನೀರಿನ ಬಲೆ. ಓಕೆ ಆನ್ ದ ಲಾಸ್ಟ್ ಮೆಸೇಜ್ ಬೈದಿನಿ ಸುಪ್ರಿಯಾ ಮೇಡಮ್ ಬಲೆ. ಸೊ ಕಂಗ್ರಾಚುಲೇಷನ್ಸ್ ಪ್ರೈಸ್ ನಮಗೆ ಡಿಮಾಂಡ್ ಮಾಡ್ತೀವಿ ಹೆಚ್ಚಿನ ಅವಸ್ಥೆ ತುಲಿ. ಓಕೆ ಸೊ ಜೋರಾದ ಕೈ ಚಪ್ಪಾಳೆ ಬರ್ಡೆ ಆ್ಯಂಡ್ ಪಾಪ ಬಂಗ ಬರ್ತದೆ ಫಸ್ಟ್ ಮಂದಿ ನಗ್ಲಿಕ್ಕೆ ಪ್ರೈಸ್ ಹೋಗ್ಬಿಡು ಫಸ್ಟ್ ಸೃಜನ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಮ್ಮೊಟ್ಟಿಗೆ DJ ಡುಲ್ಲೇರು ಕಾರ್ತಿಕ್ ಅಣ್ಣೆ ಆ್ಯಂಡ್ ಆರ್ನ ಬರಿಟು ಆರೋಡಿ ಬೈಗೆ ಸಂದೀಪ್ ಅಣ್ಣೆ. ಓಕೆ ಸಂದೀಪ್ ಅಣ್ಣ ಬೊಕ್ಕ ಕಾರ್ತಿಕ್ ಅಣ್ಣ ಬರೋ ಜೋರಾದ ಕೈ ಚಪ್ಪಾಳೆ ಬರ್ಡಿ ಜೋರಾದ ಕೈ ಚಪ್ಪಾಳೆ ಬಡ ಇಂಥದ್ದು ಮಾತ್ರ ಈ ಒಂದು ಕಾರ್ಯಕ್ರಮ ಒರ್ಲಾಪಿನಿ. ಓಕೆ ಆ್ಯಂಡ್ ಒರ್ಲೇರಿ ರಮೇಶ್ ಬರ್ತೀರಾ ಮಾಗರಿದ್ದೀರಾ ಕಿರಣ್ ಬೊಕ್ಕ ಬಬಿತಾ ಕಣ್ಣಲ್ಲಿ ಕೂಡ ಕಾಲಿಂದಲೇ ಕೂಡ ಥ್ಯಾಂಕ್ ಯು ಧನ್ಯವಾದಗಳು. ಆ್ಯಂಡ್ ಫೈನಲಿ ಕೇಕ್ ಬಾರಿ ಶೋಭದ ಕೇಕ್ ಆ್ಯಂಡ್ ಕೇಕ್ ಬಾರಿ ಪುಗಾರ್ತಿನ ಪಡೆ ನಂಚಿನ ಒಂಜಿ ಟೀಮ್ ಉಂಡು ನಿಗಳು ಏರಾಡಲ್ಲ ಓದ್ಯಾರಾಯ್ತಾ ಪುದಾರ್ನ ಕೇಕ್ ಕಟ್ಟಿಂಗ್ ಆಂಡ್ ಅಂಚ ಮಾತೆರ್ಲ ಬರ್ತ್ಡೇ ಗರ್ಲ್ಗ್ ಗಿಫ್ಟ್ ಕೊರ್ದು ವಿಶ್ ಮಲ್ಪರೆ ಪೋಂದುಲ್ಲೇರು ಐದು ಬಕ್ಕ ಮಾತೆರ್ಲ ವನಸುಗ್ಲ ಪೋಂದುಲ್ಲೇರು ಬಲೆ ವನಸುಗ ದಾದ ಮಾತ ಉಂಡುಂತೂಕ ಅಂಚ ವನಸುಗ ಫಸ್ಟ್ ಮನೊಲಿ ಉಪ್ಪು ಪಾಡ್ದೇರು ಐದು ಬಕ್ಕ ಆಪೊಂಡು ಆಪ ಕೋರಿ ರಸ ಐದು ಬಕ್ಕ ಚಿಕನ್ ಚಿಕನ್ ಉರುವಲು ಐದಕ್ಕ ಫಿಶ್ ಫ್ರೈ ಐದು ಬಕ್ಕ ಬಿರಿಯಾನಿ ಬಿರಿಯಾನಿ ಆಯ್ಕ ಸಲಾಡ್ ಆಯ್ಕ ನೊಪ್ಪು ಸಾರು ಬಕ್ಕ ಶೀರ ಇತ್ತಂಡು ವೆಜ್ ದಕ್ಲಿಗ ಗಸಿ ಇತ್ತಂಡು ವೆಜ್ ಗಸಿ ಬಕ್ಕ ಗೋಬಿ ಮಂಚೂರಿ ಇತ್ತಂಡು ಅಂಚಾನೆ ಮೀನ್ನ ಫ್ರೈ ಮಲ್ತೊಂದುಲ್ಲೇರು ಮೂಲೆ ಫ್ರೈ ಮಲ್ದೇರು ಮೀನು ಪೂರ ಅಂಚ ಒಂಜಿ ಲೈವ್ ಮೀನ್ ಫ್ರೈ ತುಯ್ಲ ಕಾಣೆಗ್ಲೇಗ. ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.